ಇಂದು ಸೈಕಲ್ ಗಾಲಿ ಒಂದು ಕ್ಯಾಮ್ರಾನ ಕುಜಲ್ ಇತ್ತು ಅಂಚ ತೋಗಜ್ಜ ಇನ್ನು ಬ್ಯಾಕ್ ರೌಂಡ್ ಅಂತ. ಮಾಮಿ. Hi guys, welcome back to my YouTube channel Akhilesh Shetty. Guys, ಇಂಥ ವಿಡಿಯೋದ ವಿಶೇಷ ದಾದ ಪಂಡ ಇನಿ ಪಪ್ಪೊಂಜಿ ಪೇಟೆಡ್ದು ಬಸಳೆ ಕಾಣುತ್ತಿದ್ದೀರಿ. ಇತ್ತ ಇನ್ನು ನಡಿಯರುಂಡು ಇಂಚ ಎನ್ನೊಟ್ಟಿಗೆ ಎನ್ನ ಅಸಿಸ್ಟೆಂಟ್ ಭಾಸ್ಕರನಿ ಉಲ್ಲೆರ್. ಇಂಚ ಆರ್ ಗುಂಡಿ ಪೇರು ಅಂತಾರೆ. ಅಂಚ ಗುಂಡಿ ದೆಪ್ಪೆರುತ್ತೆ ಅಲ್ಪ ಚೂರು ಬಲ್ಲೆ ಮಾತ ದೆತ್ತುಂಡು, ಬಲ್ಲೆ ದೆತ್ತದು ಗುಂಡಿ ಮಾತ ದೆಪ್ಪೆರುಂಡು. ಒಂಜಿ ಲಾಗ್ ಮನ್ಪುಗ ಪೊಕ್ಕಡೆ ಒಂಜಿ ದಾಲ ಕಂಟೆಂಟ್ ಇಜ್ಜತ, ಒಂಜಿ ಬಸಳೆದ ಗುಂಡಿ ಎಪ್ಪುಗ ನೆನಪಂಡು ಬಲೆ. ಅರು ನಮ್ಮೊಟ್ಟಿಗೆ ಉಲ್ಲೆರ್ ಅಲ್ಲ ಪಾತೆರ್ಗ. ಹಾಯ್. ದೊಂಬುಡು ಕರೆಂಚೊಂದುಲ್ಲೆ ದೊಂಬುಡು ಕರೆಂಚೊಂದು ಆತ್. ನಾನೊಂಜಿ ಗುಂಡಿ ಅವಡು ಬಸಲತ ಅಯ್ನ್ ಮಲ್ತೊಂದು ಉಲ್ಲೆ. ಚೂರು ಹೊರ್ತಾನು ಬನ್ನಾಗ ರಡ್ಡು ಬೇಲೆ ಮುತ್ತದು ಬುಕ್ಕೊಂಜಿ ಬೆಲೆ ಬತ್ತೆ. ಅಲ್ಲ ಕಂಗತ ಒಂಜಿ ಪುಡವಡು ಪರಂಡಿ ರೈನ್ ಮಲ್ತೆ ನಾನತ ಪೂರ ನಾನು ರೈಸ್ ಹೊಡತಿ. ಅಂಚಲ ಒಂಜಿ ಬಸಲೆದ ಒಂಜಿ ಕಲ್ಸಿ ತಿನ್ನಡು. ಹೌದಾಯ್ತು. ಇಂದು ಸೈಕಲ್ ಗಾಲಿ ಒಂದು ಒಯ್ಕ ಗಾಲಿ ಅಡ್ನ. ಸೈಕಲ್ ಬುಕ್ಕ ಇಕ್ಕೋ ಗಾಲಿ ಹತ್ತು ಅನ್ನು ಬುಕ್ಕ ದಾಯ್ತಂದು ನಿಗಲ್ಡ ಪೂರ ಪಾತೇನ ಬಕ್ಕಡೆ ಜನ ಎಂಚಿನ ಪಾತೇನ. ಅಲ್ಲ ಅರಿಯೋಣ ಮತ್ತ ಮಗುನು ಐಕೆ ಬೇಲೆನವಿ. ಅಪಗೊಂಜಿ ಪ್ಲಾಸ್ಟಿಕ್ ಒಂಜಿ ಬದನೆ ವೀಡಿಯೋ ಅಂತಿತ್ತ. ಇಟ್ಟು ಬದನೆ ಆತು ನಿಕ್ಕೆ ಬದನೆ ಒಂಜಿ ಒಂಜಿ ನಾಲೈದು ಸರ್ತಿ ಏತ್ ಒಂಜಿ ನಾಲೈದು ಸರ್ತಿ ಕಚ್ಪಾತ ನಾನು ಬದನೆದ. ಆ ಜನ ಒಂಜಿ ನಾಲೈದು ಸರ್ತಿ ಕೊಣತ್ತಲ್ಲ ಉಂಟು ಅಂಚ ಬದನೆ ಇತ್ತೆ ಉಂಡು ದೈ ಉಂಡು ನಿಕ್ಲೆ ಏತ್ ಮಲ್ಲೆ ಆತನ ತೂಪವೆ ಒಂಜಿ ಮತ್ತು ಬದನೆ ಎಲ್ಲಿ ಎಲ್ಲಿ ಮುಡಿ ಮುಡಿ ಬದನೆ ಉಂಡು. ಇಲ್ಲಿ ಮೂಲುಂಡು ಒಳ್ಳೆನದ ಬಾರಿ ಮಲ್ಲೆ ಆತನ ಬಾರಿ ಸೊಕ್ಕದ ಬದನೆ. ಅಂಚ ಎಡ್ಡೆ ಗೊಬ್ಬರ ಮಾತ ಪಾರ್ದಿತ್ತು. ಅಂಚ ಸುಮಾರು ಬದನೆ ಆತನ. ಅಂಚ ನನ ಬಸಳೆ ಇದಾವಲ್ಲ ನಡ್ರೆ ಉಂಡತ. ನಾನು ಏತ್ ಬಸಳೆ ಆಪುನ ತೂಡಿತ್ತೆ. ಎಸ್, ಇತ್ತೆ ಎನ್ನ ತಿರು ಇತ್ತೆ ಮಾಮಿಲ್ಲೇರು. ಯಾನ್ ಇಂಚ ಮೊಬೈಲ್ ಲಾಗ್ ನಂಗೆ ಪಾತಿರ್ನಾಗ ಅರ್ಗೆನೆ ದಾಯ್ತಾನ ನೀ ಕಾಕಿರ್. ಕಾರು ಕಾರು ಬೇನೆ. ಮಾಮಿ ಹಾಯ್ ಮನ್ಪುಲಿ. ಹಾಯ್ ಹಾಯ್ ಇರು ಹಾಯ್ ಸೈ ಆ ಗಾಯ ಅಂತಾರೆ ಹತ್ತುಂದು ಈ ಮೊಬೈಲ್ ಗಾಯ ಅನ್ತಾರೆ ತೂವೊಂದಿಲ್ಲ ಇರತ್ತಾ ದಾದ ಪೆತ್ತಾನೆ ಪೆತ್ತಾನೆ ಪೆತ್ತ ಗುಂಡಿ ಮಂಚಲ್ ಉಂಜಿ ಬಸಳೆ ನಡಿಯರುಂಡಚಿ. ಮಾಮಿ. ಯಾ ಮುರಾನಿ ಕುಜಲ್ ಇತ್ತಾನೆ ಅಂಚ ತೋಗಜ್ಜ ಇನ್ನು ಬ್ಯಾಕ್ ರೌಂಡ್ ಅಂತ ಮುರಾನಿ ಕುಜಲ್ ಇತ್ತನ. ಏತ್ ಬರ್ತಾವ ಗುಂಡಿ ಅಪ್ಪನಾಗ? ಅವು ಕ್ಲೀನ್ ಆಡತ್ತ. ಓ. ಅಲ್ಪ ಜಾಗೆ. ಹೌದಾ? ಹಾಂ, ಜಾಗೆ ಕ್ಲೀನ್ ಆವೋಡು, ಗುಂಡಿ ದೆಪ್ಪೋಡು, ಮಣ್ಣು ದೆಪ್ಪೋಡು, ಮೂಲು ಮಡಲ್ನು ಗೊತ್ತೇವೆ ನೋಡು. ಅಪ್ಪ ನಾನು ಪೆತ್ತ ಬತ್ತಾರಡ. ಹಾಂ ಎಸ್, ಏನಪ್ಪ ನಾನು ಪೆತ್ತ ಬತ್ತತ್ತೆ. ಅದು ಬರ್ತಾನ ಆಪಣದ. ಹಾಂ, ಆತರ್ತಾನ ಗುಂಡಿಯ ಬೇರೆ ಆಪಣದ. ಹಾಂ, ಅಪ್ಪ ನಾನು ಪೆತ್ತ ಬತ್ತಾರಕ ಹೌದು. ಹಾಂ, ಪೆತ್ತ ಬತ್ತಾರಕ. ಹಾಂ ಬಲೆ ಅನಿತ ಪೆತ್ತ ಕಣ್ಣಾರ ಪೋಂದುಲ್ಲೆ. ಅವು ಮುಲು ಮಜಲ್ಡ್ ಕಟ್ ಪಾಡ್ದಿರು ಅಂಚ ಪೋಂದುಲ್ಲೆ. ಗೈಸ್, ಏರ್ ಮತ್ತೆ ಇನ್ನು ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಾರೆ ದಯ ಮಲ್ತೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ನಿಕ್ಲೆ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂವೊಡು. ವಿಡಿಯೋ ಇಷ್ಟ ನಿಕ್ಲೆ ಒಂಜಿ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚ ಗೊತ್ತ ನನಂಚ ಗುಂಡಿ ದೆಪ್ಪೆರ್ ರೆಡಿ ಆಪೆರ್. ಪೆತ್ತನ ಕನೇರೆ ಪೋಂದುಲ್ಲೆನೆ ನಿಕ್ಲೆ ಎನ್ನ ಪೆತ್ತನ್ ತೂಪವೆ ಇತ್ತೆ ಮಧ್ಯಾಹ್ನ ನನ ಇತ್ತೆ ತಿಳಿ ಮತ್ತು ದೀದಿಪ್ಪೆರ್ ಯಾಂಪುದು ಕಟ್ಟನ ಅಂಡ್ ಇಂಚ ಬಲೆ ಗೈಸ್.